ಇಂಕೇತ್ ಲೇಟ್ ಆಪುಂಡು ಸರಿ ಸಿಡುಲ್ಲ ತಾಯಿ ಪಂಡ fest. Fest fest ಎಂಗ್ಲ marketing management ಮಾಡಿ ಪುನಃ ಅಡ್ಡೆ ಎಂಚ ದೆಪ್ತನಾಗ ಸರಿ ಶೋಕುದಿಲ್ಲತ್ತೆ. Hi guys, welcome back to my YouTube channel. ತುಲೆ ಇನಿ ಎಲೋಶಿಸಿಡುಲ್ಲ ತಾಯಿ ಪಂಡ fest. Fest fest ಎಂಗ್ಲ marketing management ಪೋತಾರೆ ಆತಿ ಜನ ಎಲ್ಲ ಉಂಡು ಇತ್ತ ಫ್ರೀ ಟೈಮ್ ಅಂಚ ಚೂರು ಫೋಟೋ ಪೂರ ದೆಪ್ಪು ಗಂದು ಕಾಲೇಜ್ ಅಂತ ಸೂಪರ್ ಅತ್ತ. ಇಂದು ಮಿಲಗ್ರಿಸ್ ಅತ್ತು ಮುಲ್ಪ ಬೀರಿದ. ಫಸ್ಟ್ ಟೈಮ್ ಬರ್ತೀನಿ ಬೀರಿಗ ಅಂಕಲ್ ಅಲ್ಪನೇ. ಮಲ್ಲ ಮಲ್ಲ ಕ್ಯಾಂಪಸ್. ಶೋಕುಂಡು, ಜಾಲಿ ಅಂಡದ, ಫುಲ್ ಮನಸ್ಪುರ ಗಟ್ಟಿ ಆಂಡ. ಮನಸ್ಸಿಗೆ ಪನ್ನೀರ್ ಇತ್ತನ, ಪಾಯಸ ಇತ್ತನ, ಐಸ್ ಕ್ರೀಮ್ ಇತ್ತನ, ಕ್ಯಾರೆಟ್ ಹಲ್ವಾ ಇತ್ತನ. ಅತ್ತ ಮಾರ್ನಿಂಗ್ ಬುಕ್ಕ ಬ್ರೇಕ್ಫಾಸ್ಟ್ ಫುಲ್ ಇತ್ತೆ ಬೈಯಪ್ಪು. ಇತ್ತೆ ಬಯ್ಯ snacks ಉಂಡು. ನಮಕ್ ಒಂದು ಕೂಪನ್ ಕೊಡ್ತೀರಿ, ಐಟ್ ಫುಲ್ ಗೊತ್ತಾಪುಂಡತ. ಚಾಲಿ ತುಲೆ ಮುಲ್ಪ ಪೂರ ಜಾಲಿ ಮುಂದೊಂದು ಪೂರ ಫೋಟೋ ದುಲ್ಲೇರು. ಸರಿ. ಆಯ್ತು, ಒಂಜಿ ನೀರು ಪರ್ತು ಪರ್ತು ಸಾಕಂತೆ. ಏತ್ ಸಲ ನಿತ್ತೆಂಗು ಜೋರು ಬಾಜಲ ಅಂದಂಗೆ ಪಿರಾಲ ಅತಿ ದುಂಬುಗು ಮಸ್ತ್ ಸಾಕಾಂಡು. ಯಪ್ಪ, ಏತ್ ಗಂಟೆಗೆ ಎನ್ಮರೆಕ್ ಮೂಲು ಉಲ್ಲ ನಮ್ಮ ಕಾಂಡೆ ಯಾನ 5 ಗಂಟೆ ಲಕ್ತಿಲ್ಲಡೆ ಇತ್ತೆ ಅಂದು ಬುಕ್ಕ ಇಂಕ ನಿದ್ರೆ ಬರಂತಿರಲ್ಲ ಪಕ್ಕಲ ಭಾಷಣಕ್ಕೆ ಏನ. ತುಲೆ ಫೋಟೋ ಶೂಟ್ ಆತಿಚ್ ಬೇಕಲ್ಲ ರಾಣ ನಿನ್ನ. ಅದೇ ಮುಲ್ಪ ಫೋಟೋ ತೆಪ್ಪುಂದಲ್ಲ, ತೋಪಲ್ಲ ಫೋಟೋ ತೆಪ್ಪನ. ತುಲೆ ಭಯಂಕರ ಭಯಂಕರ ಅಂತ ಬೈದಿನ ಈ ಕಡೆ ಫೋಟೋ ತೆಪ್ಪೇರ್ನ ಆತು ನಿಜ. ದಾದ ಗೊತ್ತನೆ, ಎಂಕಲ್ ಒಂಜಿ ಕಾಲೇಜ್ ಪ್ರಾಜೆಕ್ಟ್ ಮಲ್ತೊಂದುಲ್ಲೆರ್. ಅವೇಕ್ ನಿಕುಲ್ ಪೂರ ರೆಸ್ಪಾನ್ಸ್ ಮನ್ಪಲೆ, ಬೊಕ್ಕ ಎಂಕ್ಲೆಗ್ ಸಪೋರ್ಟ್ ಮನ್ಪಲೆ. ಎಂಕ್ಲೆಗ್ 500 ರೆಸ್ಪಾನ್ಸ್ ಬೋಡು. ನಿಕುಲು ಅಂಚ ಎಂಕ್ಲೆಗ್ ಸಪೋರ್ಟ್ ಮಲ್ಪೊಡು. ರಡ್ಡ್ ಟೀಮ್ ಉಂಡು, ಒಂಜಿ ಎನ್ನ ಬುಕ್ಕ ಅಕಲ ಟೀಮ್ ರಡ್ಡ್ ಏಕಲ. ಗೈಸ್, ಕಾಲೇಜ್ ತುಲೆಗೆ. ಜರುತಿತ್ತೆ ಒಬ್ಬ ಮಾತ ಪೂತಿ ನಮ್ಮ ಮಾತ್ರ ಮುಳು ನಮ್ಮ ಕಾಲೇಜ್ ಲೆಕ್ಕ ಆమెకి ಬಿಗಿಸ್ತೊಂದಲ್ಲ. ಬಾಯ್. ತಾಯಿ ಬನ್ನಿಗೆ ಪ್ರೈಸ್. ಆಯ್ ಆಯ್ ಆಯ್. ಯಾನ್ ಲಬ್ದುಕ ಯಾನ್ ಇತ್ತರೆ. ಈತನ ತುಪ್ಪ. ಎನ್ನಡ ತುಂಬ ಬೇಡ ಇದೆ. ಮಲ್ಲೊರ್ತಿ ಪೋಂದುಲ ಹೋಗಿ ಏ ಏನು ದೂರಯ ಪೋಪ್ ಅಂದ್. ಇಂಕೇತ್ ಲೇಟ್ ಆಪುಂಡು ಚೈತನ್ಯ. ಗಾಯ್ಸ್, ಫೈನಲ್ ಬತ್ತಾ ಇತ್ತೆಲ್ಲ ಬತ್ತೀನಿ ಬಾಯಿಡಿ ಪ್ರದಪ್ಪಗ ಸಾಕಾದು ಪೋಂಡು ಇಸಕ್ಕಿಕ್ ಬರಕ್ಕಲ್ಲ ನಾನೇ ಎಲ್ಲೋ ಶೇಸ್ತಾಕಲ್ಲ ನಾನೇ name team name ಪೂರ ಮಾರ್ಕೆಟಿಂಗ್ ಪೂರ ಸಾಕಾದ ಪೋಂಡು. ಪಿರಳಿತ್ತುಂಡು ನಮ್ಮ ಬೇಗ ಬತ್ತ ಆಜ್ಗ 5 ಗಂಟೆ 5 ಗಂಟೆ ಮುಟ್ಟ ಉಂಡು. ನಾವು ಸರ್ಟಿಫಿಕೇಟ್ ಪೂರ ಇತ್ತು ನಮ್ಮ ಅದೇ ತಂದು ಬೇತೆ ಇತ್ತು ಪಂದ್ ನಮ್ಮ ಸೀದಾ ಬರ್ತದೆ ಪಂಡ ಒಲ್ಪ ಎಲ್ಲ ಶಸ್ ಪಂಡ ನಮ್ಮ ಬೀರಿದ ಅಲ್ತಿರ್ದು ಬರೋಡು ಪಿರ ಬಣ್ಣಗ ಲೇಟ್ ಆಪುಂಡು. ಅಂಚಾದ ಬುಕ್ಕ ದಾಯಕುಳಿನ ಬಂದೆ ನಮ್ಮ ಬತ್ತೀನಿ. ಕೆಲವರೆಲ್ಲ ಇರಲ್ಲ ಪಾನೆ ಅಂಚ ಮಾತ್ರ ಜಾಲಿ ಅಂಡ್ ಪೋದು ಪೋಣಗ ಒಂಚೂರು ಪೊಡಿಗೆ ಬೊಡಿಗೆ ಅಂಡ್ ಅಂಚಾದ ಬುಕ್ಕ ಬುಕ್ಕ ಜಾಲಿ and full jolly. Food ಪೂರ ಅಂತೂ ಸೂಪರ್ ಇತ್ತು. ಬಯ್ಯ ಸ್ನ್ಯಾಕ್ಸ್ ಎಲ್ಲ ಇತ್ತು. ನಮ್ಮ ತಿಂದಿ ಜನ ಬರ್ತದೆ ಅಂಚಾದ ಇದು ಸೆಕೆ ಅಂಡು ಬೊಕ್ಕ ಅಂಡು ಎತ್ಬೇಕಾಗ್ತದೆ. ಬಸ್ರು ಬರ ನಿದ್ರೆ ಗೊಂತಿಂಡು ಚ ಎಡ್ಡೆ ಅಂತಲ್ಲ. ಇನ್ನೊಂಜಿ ಕಾಲೇಜಿಗೆ ಬರ ಆಯ್ತು ಅಡ್ಡೆ ಪೋಂಡೆ ನೆನ್ತು ಕೊಡ್ತೀರಿ. ಆ ಬುಕ್ ಎಲ್ಲ ಶಿವರಾತ್ರಿ ಅದಂಚೆಲ್ಲ ಮತ್ತೆ ಎಲ್ಲ ಅಂತೂ ಗಮ್ಮ ಚಿಪ್ಪೊಡಪ್ಪ. ಡ್ರೆಸ್ ಪಾಡ್ನ ಬೇಲೆ ಒಂಜಿ ಫುಲ್ ಕಲೆ ಆತುಂಡು. ಮುಲ್ಪ ಕಲೆ ಅದು ಪೊಡಲ್ಪ ಗೊಬ್ಬುದು ಚೂರು ಮಣ್ಣು ಪೂರ ಆತ. ಬೊಕ ವೈಟ್ ಅಂಚಿನ ಮುಟ್ಟಿನ ತಟ್ಟಿಗೆ ಮುಟ್ಟಿನ ಪೆಟ್ಟಿಗೆ ನಾವು ಕಲೆ ಆಪುಂಡು. ನೆಕ್ಕ್ ಗಾಡ್ ದೆತ್ತೀನಿ ಶರ್ಟ್ನ ಏತ್ 300 ಕೊಡ್ತೀನಿ ಶರ್ಟ್ಗೆ. ತುಲೆ ಒಂಜಿ ಫೆಸ್ಟಿಗೆ ಪೋಯರೆ ಶರ್ಟ್ ಆವೊಡು. ಬೊಕ ಬೋರ್ಡ್ ಆಪುಂಡು ನೆಕ್ಸ್ಟ್ ಪೂರ ಪೋಯರೆ ಇತ್ತಂಡ ಪೂರ ಬೋರ್ಡ್ ಬಂದು ಬೊಕ ನಮಕ್ ಒಂಜಿ ಫೈಲ್ ಲೆಕ್ಕ ಪೂರ ಕೊಡ್ತೇನೆ. ತುಲೆ ಎಂತಲೆ ತುಲೆ ಒಂಜಿ ಫೈಲ್ ಲೆಕ್ಕ ಕೊಡ್ತೀರಿ. ತೊಲೆ ಇದಾದ book pen book ನೆತ್ತಲೆ coupon ಇತ್ತಂತಲೆ ಪೂರ ಕೂಪನ್ ಕೊರ್ದು ನಮ್ಮ ಒಂಜಿ ಕೂಪನ್ ಬಾಕಿ ಏನೆ ಸ್ನ್ಯಾಕ್ಸ್ ಒಂದು ಕೂಪನ್ ಪೂರ ಉಂಡು. ಚಾ ನೆಟ್ ಪೂರ ಉಂಡು. ಒಂಜಿ ಒಂದು ಪತ್ತಿಕ್ಕು ಭಾರಿ ಖುಷಿ ಅಂಡ್ ಮಾತ್ರ ಎಂಜಾಯ್ ಮಂತ. ಅಬ್ಬಾ, ಫುಲ್ ಜಾಲಿ ಅಂಡ್ ಸಾಕಾಂಡ್. ಡ್ರೆಸ್ ಚೇಂಜ್ ಬರ್ಪೆ ಆಯ್ಸು ಬಡ ಆಪುಂಡು ಅಂಚಂದೆ ತಡ್ಡಿದ ಪುತರ್ದ ಪಂಡ ಮಾಡಿ ಪುನಃ ಅಡ್ಡೆ ದಾಳಿಜ್ಜಿ ಇತ್ತೆ ಬಾರದಿರೆಟ್ ನಮ್ಮ ಇಂಚ ಇಂಚ ಪುಂಡಿ ಕಡೆ ಅಂದವೇ ಒಂದು ಪುಂಡಿ ಕಡೆ ಪುಣಾರಿ ಎತ್ತದ ಬಳಂತಾರೆ ಪುಂಡಿದರಿ ಅಂಚನೆ ಕಡೆದು ಖಾಲಿ ನಮ್ಮ ತೆಲ್ಪುಡು. ಒಂದು ಪತ್ತಾವಣೆ ಭಾರತರೇಕ ಒಂದು ಮನ್ಪುಣೆ ಐಡ್ದು ಬೊಕ್ಕ ಪಜೆ ಮಡಿಪುಲಕ ಮರ್ತುಂದು ಬರ್ಪುತ್ತಲೆ ಪಜೆ ಮಡಿಪುನ ಅಡ್ಡಿಯ ಕಾಂಡೆಂಗ್ ತಿಂಡ್ರ ಟೈಮ್ ಹೆಚ್ಚಂಡು ಅಂಚಾದ ತಿಂತಿ ಚಿತ್ತು ತಿನ್ನೊಂದುಲೆ ಕೋರ್ದ ಗಜಿಪುಲ ಅಂದುಲ ಮಂತಿತ್ತೇರು ಕೋಡೆ ಅಂಚಾದ ಇತ್ತೆ ಇಂಕ ಮೀನ್ದ ಗಜಿಪುಲ ಅವನ್ನ ಮಂಡಿಚ್ಚಿ ತುಲೆ ಅವು ದತ್ತಿ ದತ್ತಿ ಬೊಕ್ಕ ಎಂಚೊಪ್ಪುಂಡು ಬಂದ ಸಣ್ಣ ದತ್ತಿ ತುಲೆ ಎಂತುಲೆ ಎಂಚ ದೆಪ್ತನಗ ತುಲೆ ಶೋಕುದು ತಿನ್ನುತ್ತೆ ಇಂಚಂದಿನ ದೆಪ್ಪರ ಮಾತ್ರ ಬಂಗೊಂದು ಮಸ್ತ್ ತೆಲು ಆತುಂಡು ತೆಲ್ಪೆ ಅವು ಒಂಜೆ ರಡ್ಲದ ಸಣ್ಣ ರೆಡಿ ಮಂದಿತ್ತಲ್ಲ ಕೋರ್ದ ಗಜಿಪು ಕೋಟೆದ ಅವೇನು ಎಂಕ್ಲೆಗಿತ್ತೆ ಮೀನು ಮಂದೆ ದಾದ ಮೀನು ಅವು ತಿಂದ ಅಡ್ಡೆ ತಿಂದ ಚಾಪರ ಪರ್ದಾಂಡ್ ಕೋಡೆ ನೈಟ್ ಮಂತಿದ್ದಿತ್ತೆ ನಾ ಅಡ್ಡ್ಯಾಣ ಕೋಡೆ ಲಾಗ್ ಮೆಂಪರ್ ಆಯ್ತು ತಾಯಿ ಪಂಡ ಲೇಟ್ ಅಂದ್ ಅರ್ಧ ಬರ ಬಣ್ಣ ಲೇಟ್ ಅಲ್ಲ ತನಕ ರೆಡಿ ಮಂತಿತ್ತೇನೆ ಜಬ್ಬ ಪೂರ ಬೇಗ ಬೇಗ ಮಂತಿದ್ದೆ ಅಡ್ಡಿ ಮಂತಿದ್ದೀನೆ ಅಂಚಾದು ಲಾಗ್ ಮೆಂಪರ್ ಆಯ್ತಾ ನೆಕ್ಸ್ಟ್ ಟೈಮ್ ಪನ್ಪೆನಿಕ್ಲೇಕ್ ಬಟ್ ಹೆಚ್ಚಿನ ಅಂಶ ಗೊತ್ತುಪ್ಪು ಯಾನು ಮಾತ್ರ ಕೆಂದಿನ ಮುರನಿ ಬಜ್ಜೆ ಮಾಡಿ ಅಡ್ಡಿ ಅಂದ ಬಟ್ ಎಡ್ಡೆ ಆಪುಂಡು ಈ ಕಾಂಡಲಕ್ಕದ ಒಂದು ತಿಂಡಿ ಬರ ಮಂಡ್ಬಿಡ್ತೀನಿ ನೈಟ್ ಮಂತ್ ಇಂಚ ಅಡ್ಡೆ ಬರ ಮಂತಿನ ಕಾಂಡ ಗನಗೆ ಈಸಿ ಆಪು ಪಂಡ ಇತ್ತೆ ಬೇಲೆ ಪೋಪುನಕ್ಲೆ ಪೂರ ಈಸಿ ಕಾಂಡ ಬಿರ ಬತ್ತು ದೋಸೆ ಮೈಪೊಡು ಅವು ಪೂರ ಕಿರಿಕಿಸಿ ಇದು ಬೆಚ್ಚ ಮಾತ್ರ ಬೆಚ್ಚ ಮನ್ಪೊಡು ಇಚ್ಚಾರ ದಾಲ ಆಪು ಚಂಚ ಕಾಂಡ ಬೆಚ್ಚ ಮಂದಿ ಚಂಚ ಇಡ್ತೀನಿ ಅಕ್ಕನಗ ಪತ್ತೊಂದು ದಾಲ ಆತಿಚ್ಚಾಂಡ ಎಡ್ಡೆ ತಿಂಡು ಇಂಚಾಪ್ತಿಲ್ಲ ಮುಂಜಿ ಮುಲ್ಪ ಇಂಬ್ಲಿಪ್ತ ದಮಂತಿತ್ತೆ ದಾದ ಉಪ್ಪುಡು ಪಾಡ್ತಿತ್ತಿರು ತುಲೆ ಇತ್ತೆ ತಿನ್ನೋಟು ಮಸ್ತ್ ಇತ್ತಿಲ್ಲ ಕೊಂಚ ಟೇಸ್ಟ್ ಮನ್ಪುಗೆ ಇಂಚ ಉಂಡು ದಾದ ಓಪನ್ ಆಪುಜಿ ತುಲೆ ಗಾಯ್ಸ್ ತೂನಗನೆ ಆಸೆ ಆಪುಂಡು ತಿನ್ನಗ ತೂನಗನೆ ಬಾಯಿ ನೀರು ಬರ್ಪುಂಡು ಅಪ್ಪ ಟೇಸ್ಟ್ ಉಂಡು ಗಂಜಿಗೆ ಬರ ಪಣ್ಣ ಒಂಜಿ ಉಪ್ಪಂಡು ಅಮ್ಮ ಜೊತೆ ಅಮ್ಮ ಸುಂದಿರ್ದಾಂಡು ತಿನ್ಪಾವೆ ನಿಕ್ಕಂದು ನದಿತ್ತಿ ಬೇರೆ ಕಲ್ತು ಮೀನು ಹುಳಿ ಅಮುಲ್ ಪದ ಅಲ್ಪಿಲ್ಲ ಅವಂತಂಡು ಅಲ್ಪರ್ದು ಕೊಡ್ತಾನೆ ಹಿಂಬ್ಳಿನೆ ಅಂಚವೇನು ಅಮ್ಮ ಪರ ಪರ್ ದೀತೇರು ಬಾರ್ ಶೋಕ ಗಂಜಿಗೆ ಪೂರ ಎಡ್ಡೆ ಖಾರ ಪೂರ ಕರೆಕ್ಟ್ ಅದು ಕಾಯಿ ಮುಂಚೆ ಪೂರ ಮುರಿದು ಶೋಕ್ ಪಾಡ್ತೇನೆ ಟೇಸ್ಟ್ ಇತ್ತು ಗಾಯ್ಸ್ ಇಂಕು ಅಡೇಗೆ ರಾಮಾಯಣ ಅಡೇಗೆ ಇಂಕಡೆ ಇದ್ರಿತ್ತು ಬೈದೇನೆ ಪಂಡ ಕಾಂಡ್ಲೆ ಬೇಗಲಾಗ್ತದೆ ಪುಕೊಂಜಿ ದೊಂಬುಗು ಪೋದು ಪಂಡಗನೆ ಬಚ್ಚಿದ ಪೋಣ ಅಂಚಿಂಚಿನ ಅಲ್ತಿನಿ ಮೇಲೆ ನಾನು ಎತ್ತೇನೆ ಶರ್ಟ್ ಪೂರ ಕೊಡು ವೈಟ್ ಡ್ರೆಸ್ ಅಂಚೆಲ್ಲೆಗೆ ದಿಕ್ಕನ ಕಳೆ ಆಪುಂಡು ಮೂಲು ಕಳೆ ಆತಂಡು ಮಣ್ಣು ಆತಿರ್ಬೋದು ಅಂಚ ಅವೇನು ಪೂರ ವಾಶ್ ಮಣ್ಣು ಪೋಪುಂಡು ದೆಕ್ಕೊನಿ ಚೂರು ಜಾಲ್ ಪೂರ ಆಡ್ತದೆ ಅಂದ್ ಅಂಚ ನೆಕ್ಸ್ಟ್ ಲಾಗ್ ನಿಕ್ಲೆ ತಿಕ್ವೆ ನಿಕ್ಲಿಗ್ಲೆ video please subscribe like share bye.